ನಮಸ್ಕಾರ ವೀಕ್ಷಕರೇ, ದೈವದೇವಿಯರ್ ಯೂಟ್ಯೂಬ್ ಚಾನೆಲ್ ವೀಕ್ಷಣೆ ಮಲ್ಪುನ ಮಾತ ವೀಕ್ಷಕರಿಗೆ ಎನ್ನ ಉಡಲ್ ಜಿಂಜಿನ ಸೋಲ್ಮೇಲು ಇನ್ನಿತ ಕಜ್ಜಡು ದೈವರಾಜೆ ಬಬ್ಬುಸ್ವಾಮಿ ಮಂಗಳೂರು ಸೀಮೆಡ್ ಸುರುಬತ್ ನೆಲೆ ಉಂತಿನ ಕಾರ್ಣಿಕ ಕ್ಷೇತ್ರ ಆಯ್ನ ಶ್ರೀ ಕ್ಷೇತ್ರ ಬೋಳೂರ ಪನ್ನೆ ಕುಚ್ಚುಕಾಡು ಮನ್ನದ ಕಾರ್ಣಿಕೊಂದು ತೆರೆಯುಣಗಬಲೆ ದೈವರಾಜೆ ಬಬ್ಬುಸ್ವಾಮಿ ಜುಮಾದಿ ಜಾರಂದಾಯೆ ಕಡಂಬಿಸಾನುಡು ನೆಲೆಯಾದು ಮಂಗಳೂರು ಸೀಮೆಗೆ ಜತೊಂದು ಬನ್ನಗ ಪಾಲ್ಗುಣಿ ಸುದೆಬರಿ ಬರ್ಪೇರು ಆ ಪೊರ್ತುಗು ಆಯಿರೆಡ್ದು ಈಯರೆಗ್ ಬರಿಯರೆ ವಾಡಬುಡಿಯರೆಗ್ ಕುನ್ನಿಮರ ಕಲ್ಲಡಕೇನುವೆರು ಅದಾಗ ಆರು ಪನ್ಪೇರು ಏರಿ ಒಲ್ತು ಬತ್ತ ಯಾನು ವಾಡ ಕಟದ ನಡುರಾತ್ರಿಗೆ ವಾಡಬುಡಿಯರ ಆಪುಜಿ ಪಂದು ಪನ್ಪೇರು ಆತನ ಪೊರ್ತುಗು ಜಾರಂದಾಯೆ ಜುಮಾದಿ ಬಬ್ಬುಸ್ವಾಮಿ ದೈವಲು ಅಡ್ಡನೂರು ಕುಲ್ದು ಬಾಲು ಒಚ್ಚೊಂದು ಸುದೆ ಕಡತದು ಈಯರೆಗ್ ಬತ್ತದು ಅಂಚನೆ ಬೋಳೂರ ಸೀಮೆಗೆ ಬರ್ಪೇರು ಆತನ ಪೊರ್ತುಗು ಬಬ್ಬುಸ್ವಾಮಿ ಕಡಪಿನೇನ ಇಲ್ಲಾಗ ಬತ್ತದು ಪರಿಯರ ನೀರು ಕೇನುವೆರು ಅಪಗಾವಲು ಏರಿ ಈ ನಡುರಾತ್ರಿಗೆ ಒಲ್ತು ಬತ್ತ ನಿನ್ನಂಚಿನ ಕೀಳು ಜಾತಿದಾಗ ನೀರು ಕೊರೆಯ ಪಂದು ಪನ್ಪೇರು ಆತನಗ ಬಬ್ಬುಸ್ವಾಮಿ ಈ ಇಲ್ಲಡು ತೂಪುಗೆ ಅರಳರೆ ಬಲ್ಲಿ ಪಂದು ಶಾಪ ಕೊರ್ಪೇರು ಅದಾಗ ಅಸ್ತಮಾಯಿನ ಸೂರ್ಯ ಉದಯಾದ ಬತ್ತದು ಸರಿಗದ್ದೆಗೆ ಆಪಿನ ಪೊರ್ತುಡು ಎಂಕಲೆಗೆ ಉಂತರ ತಡೆಯಂದು ಬಬ್ಬು ಪಂದು ಜಾರಂದಾಯ ಜುಮಾದಿಲ ಬಬ್ಬುಸ್ವಾಮಿಡ ಪನ್ಪೇರು ನಮ್ಮ ಓಡೆ ಪೋಪಿನ ಬಬ್ಬು ಪಂದು ಕೇನ್ವೇರು ಅಪಗ ಬಬ್ಬುಸ್ವಾಮಿ ಪನ್ಪೇರು ನಿಕುಲು ಕಂಡದ ಪುನಿಟು ಉಂತುಲೆ ಸಾನ ಮುಂಡಿಗೆಡು ಬೊಳ್ಳಿ ಬಂಗಾರಡು ಮೆರೆಲೆ ಪಂದು ವಾಕ್ಯ ಕೊರ್ಪೇರು ಯಾನು ಮೂಜಿ ಪಜ್ಜೆ ದುಂಬು ಪೋದು ಕಂಚಿ ಪಿತ್ತರಡು ಮೆರೆಪೆ ಪಂದು ಬಬ್ಬುಸ್ವಾಮಿ ಪನ್ಪೇರು ಆತನ ಪೊರ್ತುಗು ಬಬ್ಬುನ ವಾಕ್ಯಕ್ಕೇನಿನ ಜಾರಂದಾಯಿ ಸಂತೋಷ ಅದು ಬಬ್ಬು ಎಂಕಲಿಗೆ ನೆಲೆ ಉಂತರ ಸಾದಿ ತೋಜಾಯ ಆಂಡ ನಿಕ್ಕು ಕೊರಿಯರ ಎನ್ನಡ ದಾಲೆ ಇಜ್ಜಿ ಬಬ್ಬು ಆಂಡ ಈ ಮಾಯ ಬುರ್ದು ಜೋಗುಡು ಬರ್ಪಿನ ಪೊರ್ತುಡು ಎನ್ನ ಚಾವಡಿಗೆ ಬಲ ಬಬ್ಬು ನಿಕ್ಕಿಯಾನ ತಮ್ಮನ ಪಾಡುವೆ ಪಂದು ಪನ್ಪೇರು ಅಪ್ಪಗ ಸಂತೋಷುಡು ಜಾರಂದುಲ್ಲಯ ಇರ್ನ ಅಪ್ಪನೆ ದಂಚಿನ ಆವಾಡು ಪಂದು ಬಬ್ಬುಸ್ವಾಮಿ ಪನ್ಪೇರು ಅಪ್ಪಗ ಬೋಳೂರ ಸೀಮಿಡು ಬೊಳ್ಳಿ ಬಂಗಾರಡು ಸಾನ ಮುಂಡಿಗಡು ಮೆರೆಯಿನ ಜಾರಂದಯ ಜುಮಾದಿ ನೆಲೆ ಉಂತುವೆರು ಅಂಚನೆ ಮೂಜಿ ಪಜ್ಜ ದುಂಬುದೀದು ಪಾದದ ಮಿತ್ತು ಒಂಜಿ ಪಾದ ಒಂಜಿ ಮೊರಂಪು ಊರುದು ನೆಲೆಯಾದು ಉಂತುವೆರು ಬಬ್ಬುಸ್ವಾಮಿ ಇಂಚಿತ್ತಿ ನೆಲೆಯಾಯನ ಜಾಗಡು ನೀರದಂಡು ಎತ್ತಿನೆಕ್ಕು ಬೋಳೂರ ಪನ್ನೆ ಪಂದು ಪುದರ್ ಬತ್ತಂಡು ಬೇರತೆ ವೀಕ್ಷಕರೇ, ಇನ್ನಿತ ಕಜ್ಜಡು ಶ್ರೀ ಕ್ಷೇತ್ರದ ಬಗ್ಗೆ ಮಾಹಿತಿ ತಿರುಗೊಂಡರು ಅಂಚನೆ ನನದುಂಬುಗಳ ಕಾರ್ಣಿಕ ಮೆರೆನಂಚಿನ ದೈವದೇವರನೆಲ್ಲ ಕ್ಷೇತ್ರದ ಬಗ್ಗೆ ಪರಿಚಯ ಮಲ್ತು ಕೊರ್ಪ ಸೊಲ್ಮೇಲು